ನಮಸ್ಕಾರ ಮಾತೆಗ್ಲೆ ಎನ್ನೋ ಚಾನಲ್ ಕೊಡೋರ ಸ್ವಾಗತ. ಇನಿ ಯಾನ್ ಕೊಡೊಂಜಿ ಪಸಾತ್ ರೆಸಿಪಿ ಪಸಂಬೇದೆ ಅವು ಉಂಡು ಚಿಕನ್ ಚೀಸಿ ಬಾಲ್ ಬಲ್ಲೆ ಐತ ಮನ್ಪುನ ರೀತಿ ತೂನ್ಗ वीडियो पूरा स्टार्टेड एंड मुट्टा तुले और तू दायवका लाइक मन प्ले प्लीज़. चिकन चीज़ बॉल मन परे नमक बोट 1/4 किलो तात कोरी बोनलेस कोरी ಗೆತ್ತೊಂಡ್ರಂಡು ನೆಕ್ಕಿತ್ತೆ ಲಾಯ್ಕಡ್ ನಮ ದೆಕ್ಕದ್ ಗೆತ್ತೊಂದ ಮೂಲಿತ್ತೆ ನಮಕ್ ಒಂಜಿ ತೋಪೋಡು ಐಕ್ಯಾನ್ ಒಂಜಿ 5 ಗ್ಲಾಸ್ ದಾತ್ ನೀರ್ ಪಾಡ್ದೆ ನೀರ್ ಬೆಚ್ಚ ಐನ್ ಹಾಕನೆ ಒಂತೆ ನಮ್ಮ ದೆಕ್ಕದಿತ್ತಿನ ಕೋರಿ ಐತೊಲೆ ಪಾಡ್ಬುಡ್ಲೆ ನೆಕ್ ನಮಕ್ ಬಾಯ್ಲ್ ಮನ್ಪರುಂಡು ಲಾಯ್ಕಡ್ ಕೋರಿ ಪಾಡ್ದಾಯಕ ಮೂಲವಂತೆ ಎಡ್ಡೆ ಮುಂಚಿದ ಪೋಡಿ ಪಾಡ್ಬುಡ್ಲೆ ಐಕೆ ಒಂತೆ ಉಪ್ಪುಲ ನೆಕ್ ಪಾಡ್ಬುಡ್ಲೆ ಮೂಲಿತ್ತೆ ನಮಕ್ ಕೋರಿಗು ಒಂಜಿ 20 ನಿಮಿಷಗ್ ನೀರ್ ಲಾಯ್ಕಡ್ ಬಾಯ್ಲ್ ಆರೆ ಬುಡ್ರಂಡು ಹೈ ಫ್ಲೇಮಡ್ ದೀದ್ ಕೋರಿಗ್ ಲಾಯ್ಕಡ್ ಬಾಯ್ಲ್ ಆರೆ ಬುಡ್ಲೆ ನಮಕ್ ನೀರಿಡೆ ಕೋರಿಗ್ ಬೈಪರಂಡ್ ಅಂಚದ್ 20 ನಿಮಿಷ ನೆಟ್ಟೆ ನೆಕ್ ಬೈಯರೆ ಬುಡ್ದು ಬಿಡ್ಲೆ ಮೂಲ್ತುಲೆ ಇತ್ತೆ ನಮ್ಮನ ಕೋರಿ ಬೈಯೋನ್ ಬೇದನ್ 20 ನಿಮಿಷ ಆತಂಡ್ ಯಾನ್ ಗ್ಯಾಸ್ದ ಫ್ಲೇಮ್ ಇತ್ತೆ ಲೋ ಮಂತ್ ಇರೆಗ್ ಒಂಜಿ ಕೋರಿ ಗೆತ್ತು ತೇಪವೆ ಮೂಲ್ತುಲೆ ಕೋರಿಗಿರ ಅಂಚ ಚೆಕ್ ಮನ್ಪೊಲಿ ಒಂಜಿ ಕೋರಿ ಗೆತ್ತಾಯ್ಬಕಾಯ್ ಕುಡೊಂಜಿ ಚಮ್ಮಚಡ್ ಯೂಸ್ ಮಂತದ ನೆಕ್ ಮದ್ದೆಡ್ ಇಂಚ ಕಟ್ ಮಂತು ಎಡ ಅಗರ್ ಅವು ಈಸಿಲಿ ಕಟ್ಟಾಂಡ ಐತ ಅರ್ಥ ಕೋರಿ ನಮ್ಮನ ಬೈದನ್ ತೊ ಇಡೆಗೆ ಯಾನಿತ್ತೆ ಗ್ಯಾಸ್ ಆಫ್ ಮಂತದ ನೆಕ್ ಒಂಚೂರು ರೂಮ್ ಟೆಂಪ್ರೇಚರ್ ದೀದ್ ಬುಡ್ಪೆ ಇತ್ತೆ ನಮ್ಮ ನೆಡ್ದು ಕೋರಿ ಗೆತ್ತದ ಒಂಜಿ ಬೇತೆನೆ ಬಾಜನೆಗ್ ಪಾಡ್ಬುಡ್ಕ ತಾಕಿ ಒಂದು ಬೇಗನೆ ಒಂಚೂರು ಸಿಮಾಡ್ ಬೆಚ್ಚ ಪೋಡ್ನೆತ್ತ ಪೂರಲ ಕೋರಿ ಗೆತ್ತದ ನಮ್ಮ ನೆಕ್ಕುವಂತೆ ಪೊರ್ತುಕು ಬರಿಡ್ ದೀದ್ ಬುಡ್ಕ ಕೋರಿ ನಾವು ಬರಿಡ್ ಗೆದ್ದಿತ್ತ ಒಂದಿತ್ತ ಚಪ್ಪೆ ಆತನ್ ಲಾಯ್ಕಡ್ ಇತ್ತು ಯಾನಿರೆ ತೇಪ ನಮ್ಮ ಕೋರಿಗ್ ಅಂಚ ಸಪ್ರೇಟ್ ಮನ್ಪರುಂಡು ದೇಗ್ ನಮಕ್ ಒಂಜಿತ್ತೆ ಸ್ಟಫ್ ರೆಡಿ ಮನ್ಪರುಂಡು ನೆತ್ತ ತು ಮೂಲಿತ್ತೆ ಒಂಜಿ ಕೋರಿ ಗೆತ್ತದ ನೆತ್ತ ನಮಕ್ ಇಂಚ ಬುಡ್ಪಾದ್ ಪಾಡ್ರಂಡ್ ಹೆಚ್ಚು ಮಲ್ಲ ದಿಯೋಡ್ಚಿ ದೇಗ್ ನಮಕ್ ಒಂಜಿ ಸ್ಟಫ್ ರೆಡಿ ಮನ್ಪರುಂಡು ಫಿಲ್ಲಿಂಗ್ ರೆಡಿ ಮನ್ಪರುಂಡು ತುಲೆ ಮೂಲ್ತುಲೆ ಇಂಚ ನಮಕ್ ಒಂತೆ ನೆಕ್ ಬೇತೆ ಮಂತದ್ದು ಒಂಜಿ ಏಕ್ದಮ್ ಸಪೂರದ ನಮಕ್ ಒಂತೆ ಕೋರಿ ಬಾಯ್ಡ್ ಬರೋಡ್ ಅಂಚ ನಮಕ್ ಗೆಪ್ಪರನ್ ತೊ ಮೂಲ್ತು ಎರೆ ಅರ್ಥ ಮೂಲ್ತುಲೆ ಇಂಚನೆ ನಮಕ್ ಪೂರದಲ ಕೋರಿಗ್ ಇಂಚನೆ ಮನ್ಪರಂಡು ಕಿಂಜಗೆ ಇರೆ ಬೋಡಾಂಡ ಇರ್ ಮಿಕ್ಸರ್ಲ ಗ್ರೈಂಡ್ ಮನ್ಪೊಲಿ ಬಟ್ ಅವು ಮಸ್ತ್ ಕಿಂಜ ಆಪುಂಡು ತೊ ಇರ್ ಇಂಚನೆ ಮನ್ಪ್ಲೆ ಮೂಲಿತ ನಮ್ಮ ಪೂರದ ಕೋರಿದಲ ಗೆತ್ತದ ರೆಡಿ ಮಂದ ಸಪುರ ಮೂಲ್ತುಲೆ ಈತೆ ಬಾರಿಕ್ ಮನ್ಪೊಂಡು ನೆಡ್ದು ಹೆಚ್ಚುಲೆಜ್ಜಿ ನೆಡ್ದು ಕಮ್ಮಿಲೆಜ್ಜಿ ಇತ್ತೆ ನಮಕ್ ನೆಕ್ ಲಾಯ್ಕಡ್ ಒಂಜಿ ಮಿಕ್ಸ್ಚರ್ ಸ್ಟಫ್ ರೆಡಿ ಮನ್ಪೊಂಡು ಅವು ತೇಪ ಅಂಚಬಲ್ ನಮಕ್ ಬೋರ್ಡ್ ಒಂಜಿ ಇತ್ತೆ ಬಣಾಲೆಗೆ ಯಾನ್ 2 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚ ಐನ್ ಹಾಕನೆ ಮೂಲ್ ಒಂತೆ ಯಾನ್ ಅದ್ರಕ್ ಲಸುನ್ದ ಪೇಸ್ಟ್ ಪಾಡೊಂದುಲ್ಲೆ ಎಣ್ಣೆ ಉದೋಲೆ ಅದ್ರಕ್ ಲಸುನ್ದ ಪೇಸ್ಟ್ ಪಾಡ್ನೆ ಹಾಕನೆ ಮೂಲ್ ಒಂತೆ ಬೆವ್ರೆ ಪಾಡ್ಬುಡ್ಲೆ ನೆಕ್ ಒಂತೆ ಪೊರ್ತು ಒಂಜಿ ನಿಮಿಷಗೋಸ್ಕರ ಎಣ್ಣೆ ಲಾಯ್ಕಡ್ ಕಾಯರೆ ಬುಡ್ಲೆ ಒಂದು ಪೂರ ಕೆಲಸ ಗ್ಯಾಸ್ ಲೋ ಫ್ಲೇಮಡ್ ದೀದೆ ಮನ್ಪ್ಲೆ ಒಂಜಿ ನಿಮಿಷ ನೆಕ್ ಲಾಯ್ಕಡ್ ಕಾಯದ್ವಕ್ಕ ಮೂಲ್ ಒಂಜಿ ಕಾಂದ ಗೆತ್ತೊಂದೆನ್ ಅವು ನೆತ್ತೊಲೆ ಪಾಡ್ಬುಡ್ಪೆ ಬಾರಿಕ್ ಚಾಪ್ ಮಂದಿನ ಕಾಂದ ನೆಕ್ಲ ಲಾಯ್ಕಡ್ ಒಂಜಿ ಗೋಲ್ಡನ್ ಬ್ರೌನ್ ಬರ್ಪುರ ಮುಟ ಕಾಯಾಲೆ ಎಣ್ಣೆಡ್ ನಮ್ಮನ ಕಾಂದದ ಕಲರ್ ಇತ್ತೆ ಚೇಂಜ್ ಆತನ್ ಇರ್ತು ಎಡ ಕಾಂದದ ಕಲರ್ ಚೇಂಜ್ ಆಯ್ನಕ್ಕನೆ ಮೂಲಿತ್ತೆ ಯಾನ್ ರೆಡ್ ಮುಂಚಿಗ್ ಲಾಯ್ಕಡ್ ಗುದ್ದುದ್ ಗೆತ್ತೊಂದೆ ಅವು ಯಾನಿತ್ತೆ ನೆತ್ತೊಲೆ ಪಾಡ್ಬುಡ್ಪೆ ಅವ್ರ ನೆಕ್ಲ ಇತ್ತೆ ಕಾಂದದೊಟ್ಟು ನಮ್ಮ ಲಾಯ್ಕಡ್ ಫ್ರೈ ಆರೆ ಬುಡ್ಕ ಕಾಂದ ಬಕ್ಕ ಮುಂಚಿ ನಮ್ಮ ಲಾಯ್ಕಡ್ ಕಾಯ್ದಂಡು ಇತ್ತೆ ಮೂಲ್ ನಮ್ಮ ರೆಡ್ ಟೊಮೆಟೊ ಗೆತ್ತೊಂದಿನ ಅವು ಪಾಡ್ಬುಡ್ಕ
ಮೂಲಿತ್ತೆ ಒಂತೆ ಉಪ್ಪು ಪಾಡೊಂದುಲ್ಲೆ ಧ್ಯಾನ ದಿಲೆ ನಮ್ಮ ಸುರುಟ್ ಕೋರಿಗ್ಲ ಉಪ್ಪು ಪಾಡ್ದ ಐತ ಪ್ರಕಾರ ಐತ ಅಡ್ಜಸ್ಟ್ಮೆಂಟ್ಗೆ ಉಪ್ಪು ಪಾಡ್ಲೆ ಟೊಮೆಟೊ ಒಂತೆ ಜಾಸ್ತಿಯೇ ನಮಕ್ ಬಾರಿಕ್ ಮಂತ್ ಕೊಚ್ಚುದು ಪಾಡ್ರಣ್ಣೆತ್ತೊಲೆ और ಉಪ್ಪು ಪಾಡ್ನಿ ಟೊಮೆಟೊ ಬೇಗನೆ ಬೈಪುಂಡು ಉಪ್ಪು ಪಾಡ್ದ ಬಕ್ಕ ಟೊಮೆಟೊಗೆ ಒಂಜಿ ಮೂಜಿ ಮಿನಿಷಗ್ ಲೋ ಫ್ಲೇಮಡ್ ದೀದ್ ಬುಡ್ಲೆ ಮೂಜಿ ಮಿನಿಷಡ್ ಬಕ್ಕ ಮೂಲ್ ಒಂತೆ ಮಂಜೋಲ್ ಪಾಡ್ಬುಡ್ಲೆ ಒಂತೆ ಮಂಜೋಲ್ ಮಿತ್ತಡ್ ಬಿರ್ಕದ್ ಬುಡ್ಲೆ ಒಂತೆ ಗರಂ ಮಸಾಲ ಪಾಡ್ಬುಡ್ಲೆ और ನೆಕ್ ಒಂಜಿ ಮಿನಿಷಗೋಸ್ಕರ ಲಾಯ್ಕಡ್ ಕಾಯರೆ ಬುಡ್ಲೆ ಟೊಮೆಟೊ ದೊಟ್ಟು ಒಂಜಿ ಮಿನಿಷ ಆಯ್ಬಕ್ಕ ಮೂಲ್ ಯಾನ್ ಒಂತೆ ಇತ್ತೆ ಶೇಜ್ವಾನ್ ಚಟ್ನಿ ಪಾಡೊಂದುಲ್ಲೆ ಟೊಮೆಟೊ ನಮ್ಮ ಲಾಯ್ಕಡ್ ಕಾಯದಾಯ ಬಕ್ಕನೆ ನಮಕ್ ಶೇಜ್ವಾನ್ ಚಟ್ನಿ ಪಾಡ್ರಂಡು ನೆಕ್ಲ ಲಾಯ್ಕಡ್ ತಿರ್ಗಾನ್ಲೆ ಇತ್ತೆ ಮೂಲವಂತೆ ಸೋಯಾ ಸಾಸ್ ಪಾಡ್ದು ನೆಕ್ಲ ಲಾಯ್ಕಡ್ ಇತ್ತೆ ತಿರ್ಗಾಲೆ ಪೇಸ್ಟ್ ಇತ್ತೆ ನಮ್ಮನ ರೆಡಿ ಆತ ನೆಕ್ ಇತ್ತೆ ಕೋರಿ ಪಾಡ್ಬುಡ್ಲೆ ಮಿತ್ತಡ್ ಪೂರಲ ಕೋಡಿ ನಿತ್ತಲೆ ಪಾಡ್ದಾಕ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಪೂರ ಕಡೆಟ್ಲ ನೆಕ್ ಲಾಯ್ಕಡ್ ತಿರ್ಗಾಲೆ ನಾವು ಮಸಾಲ ಬಕ ಕೋರಿ ಲಾಯ್ಕಡ್ ಒಟ್ಟುಗು ಮಿಕ್ಸ್ ಆವೋಡು ಅಂಚನೆ ನೆಕ್ ಪೂರ ಕಡೆಟ್ಲ ತಿರ್ಗಾವನಿಪ್ಲೆ ನೆಕ್ಕಿತ್ತೆ ಬಾಯಿ ಮುಚ್ಚುದು ಒಂಜಿ ಮೂಜಿ ಮಿನಿಷಗೋಸ್ಕರ ಲೋ ಫ್ಲೇಮಡ್ ಗ್ಯಾಸ್ ಮಂತದು ನೆಕ್ ಕೋರಿ ಬಕ ಮಸಾಲ ಲಾಯ್ಕಡ್ ಬೈತೋನಡ್ ನೆಕ್ ದೀದ್ ಬುಡ್ಲೆ ಬಾಯಿ ಮುಚ್ಚುದು ಮೂಜಿ ಮಿನಿಷ ಆತು ನಮ್ಮನ ಸ್ಟಫ್ಲ ಇತ್ತರ ತುಯ್ಯಡ ರೆಡಿ ಆತುಂಡು ಇತ್ತೆ ನಮ್ಮ ನೆಕ್ ಒಂತೆ ಪೊರ್ತು ಸಿಮಾರೆ ಬರೀ ದೀದ್ ಬುಡುಕ ರೂಮ್ ಟೆಂಪ್ರೇಚರ್ಡೆ ಚಿಕನ್ ಚೀಸ್ ಬಾಲ್ದ ಫಿಲ್ಲಿಂಗ್ ನಮ್ಮನ ರೆಡಿ ಆತುಂಡು ಈರ್ತುಯ್ಯಡ ನಮ್ಮ ಸ್ಟಫ್ ನೆತ್ತ ಫಿಲ್ಲಿಂಗ್ ರೆಡಿ ಮನ್ಗೆತ್ತೊಂದ ನೆಕ್ ಒಂಜಿ ಬೌಲು ಡ್ಯಾನ್ ಟ್ರಾನ್ಸ್ಫರ್ ಮನ್ಗೆತ್ತೊಂದೆ ಇತ್ತೆ ಯಾನ್ ಇರೆಗ್ ತೋಜಾವ ಚಿಕನ್ ಚೀಸ್ ಬಾಲ್ದ ರೆಡಿ ಅಂಚ ಮನ್ಪುಂಡು ಐತೊಲೆ ಒಂದು ಫಿಲ್ಲಿಂಗ್ ಅಂಚ ಪಾಡುನ್ ಅವು ಇತ್ತೆ ನಮ್ಮ ತೂವನ್ಗ ಬಲೆ ನಮಕ್ ಇತ್ತೆ ಬೋಡು ಒಂಜಿ ವೈಟ್ ಬ್ರೆಡ್ ಮೂಲ್ ಯಾನ್ ಒಂಜಿ ಸ್ಲೈಸ್ ವೈಟ್ ಬ್ರೆಡ್ ದಗೆತ್ತೊಂದೆ ಐತ ನಮಕ್ ಕಾರ್ನರ್ಸ್ ಜೋ ಎಡ್ಜಸ್ ಉಂಡತೆ ಅವು ಕಟ್ ಮಂದ್ಗೆತ್ತೊಂಡ್ರಂಡು ತೊ ಮೂಲ್ ತುಲೆ ನಾಲ್ ಕಡೆ ತಲ ನಮ್ಮನ ಸೈಡ್ ನಮ ಕಟ್ ಮಂದ್ಗೆತ್ತೊನ್ವ ದ್ಯಾಗ್ ಅವು ನಮಕ್ ಬಾಲ್ಸ್ ಕಟ್ಟನಾಗ ಬರ್ಪುಂಡು ತೊ ಬಾಲ್ಸ್ ಉಡೇರೆ ಚಾನ್ಸ್ ಇಪ್ಪುಂಡು और ನೆತ್ತ ಜೋ ಸೈಡ್ದ ಉಂಡತೆ ಅವು ವೇಸ್ಟ್ಲ ಆಪೋಜಿ ನೆತ್ತನೆ ಆ ಬ್ರೆಡ್ ಕ್ರಮ್ಸ್ ಮಂತ್ಲ ಯೂಸ್ ಮನ್ಫೆ ತೊ ಮೂಲ್ ತುಲೆ ನಮ್ಮನ ಫಸ್ಟ್ ಚೀಸ್ ಬಾಲ್ದ ಚಿಕನ್ ಚೀಸ್ ಬಾಲ್ದ ಸ್ಲೈಸ್ ರೆಡಿ ಆತನ ಅಂಚನೆ ಕುಡೊಂಜಿ ತೆಪಾವೇರೆಗಿತ್ತೆ ಮೂಲ್ ತುಲೆ ಯಾನ್ ನೆತ್ತಲ ಸೈಡ್ ಕಟ್ ಮಂತೊಂದುಲ್ಲೆ और ಉಂದು ಸೈಡ್ ಯಾನ್ ಪನ್ಯಾಗ ವೇಸ್ಟ್ ಆಪುಜಿ ನಮ್ಮ ನೆತ್ತ ಬ್ರೆಡ್ ಕ್ರಮ್ಸ್ ಮನ್ಫ ಜೋ ಉಂದೇ ವೀಡಿಯೋಡ್ ಐತೆ ಯೂಸ್ಲ ಮನ್ಫೆ ತೊ ಮೂಲ್ ತುಲೆ ನಮ್ಮನ ಸೆಕೆಂಡ್ ಸ್ಲೈಸ್ಲ ರೆಡಿ ಆತನ ಅಂಚನೆ ನಮ್ಮ ಬಾಕಿದೆಲ್ಲ ರೆಡಿ ಮಂತೊಂಗ ಬ್ರೆಡ್ ದ ಸ್ಲೈಸ್ ನಮ್ಮ ರೆಡಿ ಮನ್ಗೆತ್ತೊಂದ ಇತ್ತೆ ನಮಕ್ ಚೀಸ್ ಬಾಲ್ ಮನ್ಪರೆ ಚಿಕನ್ ಚೀಸ್ ಬಾಲ್ ಮನ್ಪರೆ ಇನ್ನೇನ ಬೋರ್ಡ್ ಅವು ತೂವನ್ಗ ಸಾಮಗ್ರಿ ತುಲೆ ಮೂಲ್ ನಮ್ಮ ರೆಡಿ ಮಂದಿನ ಫಿಲ್ಲಿಂಗ್ ಉಂಡು ಅವು ಯಾನ್ ಮೂಲ್ ಒಂಜಿ ಬೌಲೊಡ್ಗೆತ್ತೊಂದಿತ್ತೆ ಮೂಲ್ ಯಾನ್ ಬ್ರೆಡ್ ಕ್ರಮ್ಸ್ ರೆಡಿ ಮಂದೆ ನಮ್ಮನ ಜೋ ಸ್ಲೈಸ್ ನಮ್ಮ ಕಟ್ ಮಂದತೆ ಐತನ ಬ್ರೆಡ್ ಕ್ರಮ್ಸ್ ಇಲ್ಲಡೆ ರೆಡಿ ಮಂತಿನ ಮೂಲ್ ಒಂಜಿ ಕೆತ್ತಿ ಗೆತ್ತೊಂದೆ ಕೆತ್ತಿಗೆ ಲಾಯ್ಕಡ್ ತಿರ್ಗಾದು ಗೆತ್ತೊನ್ಲೆ ಮೂಲ್ ಒಂತೆ ಚೀಸ್ ಗೆತ್ತೊಂದೆ ಪ್ರೊಸೆಸ್ ಚೀಸ್ ಕ್ರಿಯೇಟ್ ಮಂದು और ಮೂಲ್ ಒಂತೆ ಯಾನ್ ನೀರು ಗೆತ್ತೊಂದೆ ನೀರು ಒಂಜಿ ಅಗೆಲೆ ಬಾಜಿನಡೆ ಗೆತ್ತೊನ್ಲೆ ದೇಗ್ ನಮಕ್ ಬ್ರೆಡ್ ಸ್ಲೈಸ್ ಡಿಪ್ ಮನ್ಪೊಂಡೈತಲೆ ಮೂಲ್ ನಮ ಒಂಜಿತ್ತೆ ಬ್ರೆಡ್ ಗೆತ್ತೊಂಲ್ಲ ಐಕ್ ನಮಕ್ ನೀರ್ ದೊಲೆ ಮುರ್ಕಾರಂಡು ಧ್ಯಾನ್ ದಿಲೆ ನೀರ್ ದೊಲೆ ಕಂಪ್ಲೀಟ್ಲಿ ಮುರ್ಕಾರೆ ಒಂಜಿ ಸೈಡ್ ಮುರ್ಕಾದು ಕುಡೊಂಜಿ ಸೈಡ್ ಮುರ್ಕಾದು ಅಳ್ದನೆ ಇಂಚೆ ಗೆಪ್ಪರಂಡು ಹೆಚ್ಚು ಪೊರ್ತು ಮುರ್ಕಾದು ದಿಯೋಡ್ಚಿ ಎಡ್ ಬಕ್ಕ ನೆಕ್ ನಮ್ಮ ರೆಡ್ ಕೈ ಯೂಸ್ ಮಂತದು ನೆಕ್ ಸ್ಕ್ವೀಸ್ ಮನ್ಪರುಂಡು ಪಂಡ ನೀರ್ ಗೆಪ್ಪರಂಡು ನೆಕ್ ತೊ ಮೆಲ್ಲ ಮೆಲ್ಲ ಒತ್ಲೆ ಈಜಿಂಡ ಉಡೇನೋ ಚಾನ್ಸ್ ಇಟ್ಕೊಂಡು ಸೊ ಮೂಲ್ ತುಲೆ ಯಾನು ನೆಕ್ ಲಾಯ್ಕಡ್ ಇಂಚೆ ಸೈಡ್ ಸೈಡ್ ಒತ್ತೊಂದುಲ್ಲ ಸೊ ಮೂಲ್ ನಮ್ಮನ ನೀರು ಪೋಂಡು ಉಂದು ಬೇಸಿಕ್ಲಿ ನಮ್ಮ ದ್ಯಾಮ್ ಅನ್ಪುನು ನಮ್ಮನ ಜೋ ಆಯಿಲ್ ಉಂಡತೆ ಅವು ನೆಕ್ ಒಯ್ತೊಂಡ್ರೆ ಜಾಸ್ತಿ ಬಲ್ಲಿ ಆಯ್ತು ನಮ್ಮ ನೀರು ನೆಕ್ ಟಿಪ್ ಮನ್ಪುನು ಮೂಲಿತ್ತ ನಮ್ಮ ರೆಡಿ ಮಂದಿನ ಫಿಲ್ಲಿಂಗ್ ನೆತ್ತೊಲೆ ಪಾಡ್ಬುಡ್ಕ ಚೂರ್ ಗೆತ್ತೊನ್ಲೆ ಸುರುಟು ಅವ್ರು ನೆತ್ತೊಲೆ ನೆಕ್ ಮದ್ದೆಡ ದೀದು ಒಂಚೂರು ಅಗೆಲ ಬುಡ್ಪಾದ್ ಬುಡ್ಲೆ ಒಂತೆ ಸ್ಟಫ್ ಇತ್ತೆ ನೆತ್ತೊಲೆ ಚೀಸ್ ಪಾಡ್ಲೆ ಚೂರ್ ಮದ್ದೆಡೆ ದೀಲೆ ಉಂದ್ಲ ಒಂತೆ ಇರೆಗೇತ್ ಬೋಡ ಚೀಸ್ ಚೂರ್ ಅಗ ಚೀಸ್ ಇರೆ ಇಷ್ಟೇ ಜಿಡ ನೆಕ್ ಸ್ಕಿಪ್ಲ ಮನ್ಪೊಲಿ ಒಂದು ಪ್ರೊಸೆಸ್ಗೆ ಎಡ್ಬಕ್ಕ ಕುಡೊಂತೆ ನೆತ್ತೊಲೆ ಫಿಲ್ಲಿಂಗ್ ಪಾಡ್ಲೆ ಮಿತ್ತಡು ಚೂರೆ ಹೆಚ್ಚು ಪಾಡೋಡ್ಚಿ ಇಜಿಂಡ ನಮ್ಮನ ಫುಲ್ ಬಾಲ್ಸ್ ಫಿಲ್ಲಿಂಗೆ ಬರ್ಪುಂಡು ಬಾಯ್ಡು ತೋ ಚೂರೆ ಫಿಲ್ಲಿಂಗ್ ಪಾಡ್ ನಮಕ್ ಮನ್ಪರಂಡು ಇತ್ತೆ ನೆಕ್ ನಮಕ್ ಮಡ್ಪರಂಡು
ಮೂಲ್ತುಲೆ ಯಾನ್ ರೆಡ್ಲಕಾಯಿ ಯೂಸ್ ಮಂತದು ನೆಕ್ ಉಲಾಯ್ದ ಮುಖ ಮಡ್ತೊಂಡು ಬರ್ಪೆ ಇರ್ ನೆಕ್ ಓಲ ಶೇಪ್ ಕೊರಲಿ ಯಾನ್ ಚೀಸ್ ಬಾಲ್ ಪನೊಂದುತ್ತೆ ತೊ ಯಾನ್ ಇರೆಗ್ ಚೀಸ್ ಬಾಲ್ದನೆ ಚಿಕನ್ ಚೀಸ್ ಬಾಲ್ ಶೇಪ್ ಕೊರ್ಪೆ ಬಟ್ ಯಾನ್ ಒಂಜಿ ಇರೆಗ್ ಸುರುಟು ಓವಲ್ ಶೇಪ್ ಮಂತೆಪವೆ ದೇಗೊಂದು ಒಂಚೂರು ಈಸಿ ಉಂಡು ಮೂಲ್ತುಲೆ ನೆಕ್ ಇಂಚ ಇಂಚ ಒತ್ತು ಓಲ್ಲ ಬಾಯಿ ಬುಡ್ದಿತ್ತುಂಡ ಮೂಲ್ತುಲೆ ಒಂತೆ ಬಾಯಿ ಬುಡ್ದುಂಡು ಐಕ್ಲೆ ಇಂಚ ಮೆಲ್ಲ ಮೆಲ್ಲ ಪ್ರೆಸ್ ಮಂತುಲ್ಲೆ ತೊ ಮೂಲ್ತುಲೆ ನಮ್ಮನ ಒಂಚೂರು ಬಾಯಿ ಬುಡ್ದಿತ್ತಿನ ಮೆಲ್ಲ ಜಾಗಡ್ ತೇಡು ಒಂತೆ ಒಂತೆ ಸಾಫ್ಟ್ಲಿ ನೆಕ್ ಹೋಲ್ಡ್ ಮಂತ್ ಪ್ರೆಸ್ ಮಂತೊಂದು ತಿರ್ಗಾವನಿಪ್ಲೆ ಮೂಲ್ತುಲೆ ಮೆಲ್ಲ ಒತ್ತುದು ನೆಕ್ ಪೂರ ಸೈಡ್ಲ ನೆತ್ತ ಬಾಯಿ ಮುಚ್ಚರುಂಡು ಇಜುಂಡವು ಎಣ್ಣೆಡು ಪುಡಾರೆ ಚಾನ್ಸ್ ಇಪ್ಪುಂಡು ಐಕ್ ಮೆಲ್ಲ ಮೆಲ್ಲ ನೆಕ್ ಬಾಯಿ ನೆತ್ತ ಬಂದ್ ಮಂತದ ನೆಕ್ ಒಂಜಿ ಓವಲ್ ಶೇಪ್ ಕೊರ್ಲೆ तो मूलतुले नमना फस्ट चीज़ बॉल रेडी आवनुंडु तो यान नेक ओवल शेप कोरते सुरुता एक वंजी तो मूलतुले नमना सुरुता वंजी चीज़ बॉल रेडी आत नेक इत्ते नमक केत्तिदुलै डिप मन्परुंडु मूलतुले इत्ते यान नेक नम जो गेद्दी इत्ते केत्ति ऐतुलै डिप मन्परुंडु लायकड तिर्गाले पूरा सैड इड्ला ऐड बक्क ऐक गेत्तद नमक ब्रेड क्रम्स उलाय डिप मन्परुंड तो ब्रेड क्रम्स उलाय पूरा साइड इड्ला इंचा रोल रोल मंतोंदु दुंपिरा ब्रेड क्रम्स उलायला नेक लायकड तिर्गाले दुंपिरा और नेक लायकड ब्रेड क्रम्स तागुनाक बोडना अंते मित्रले इंचा पाडले मूलतुले नमना फस्ट रेडी आतन चीज़ बॉल अंचने यानिरे कुडोंजी मंतेपवे कुडोंजी चिकन चीज़ बॉल रेडी मन्पुग इंचने ब्रेड स्लैस डिप मंतद लायक नेत्त नीर गेत्तोन्ले रेड सैड मेल्ल मेल्ल ಒತ್ತುದು ಮೂಲ್ತುಲೆ ಇತ್ತೆ ನೆತ್ತಲೆ ನಮ್ಮ ಫಿಲ್ಲಿಂಗ್ ಆ್ಯಡ್ ಮನ್ಪುಗ ಅಂಚನೆ ಸೇಮ್ ಪ್ರೊಸೀಜರ್ ಫಾಲೋ ಮಂತ್ ನೆತ್ತಲೆ ಒಂಚೂರು ಚೀಸ್ ಪಾಡ್ಗ ಕೂಡ ನೆತ್ತಲೆ ಫಿಲ್ಲಿಂಗ್ ಪಾಡ್ಲೆ इत्ते नमक चिकन चीज़ बॉल रेडी मन्परे नेक यान पूरा साइड इड्ला उलाय मुख मड़त बिड़ते मूलतु एड मूलतुले पूरा नमना साइड द कॉर्नर्स उंडते एक उलाय मुख मड़ते और नेक नित्ते कईट रौंड रौंड बॉल दक्क मन्परे तिर्गावनुले कईट तो मूलतुले बाय ओपन इत्तिनल्पल पूरा मूलतुले इत्ते क्लोज मन्पले बाय ओपन इत्तिनल्पल और इंचे यान नित्ते रौंड रौंड तिर्गद रेडी मंते नमना फस्ट बॉल इत्ते नमक नेक केत्तिदुले डिप मन्परुंडु केत्तिदुले डिप आयनाकने नेक ಕೂಡ ಬ್ರೆಡ್ ಕ್ರಮ್ಸ್ ಎಲ್ಲ ತಿರ್ಗಾದ್ ಬಿಡ್ಲೆ ಲೈಕಡ್ ಸೊ ಮೂಲ್ತುಲೆ ನಮ್ಮನ ಸುರುತ ಬಾಲ್ ಇತ್ತೆ ರೆಡಿ ಆತನ್ ಚಿಕನ್ ಚೀಸ್ ಬಾಲ್ ಅಂಚನೆ ಯಾನ್ ಬಾಕಿದಲ್ಲ ಮಂತಿರೆ ತೋಜಾವೆ चिकन चीज़ बॉल नमनेत्त रेडी आत नमक इत्ते नेक डीप फ्राई मन्परुंड अವು यारे तोजावे अंच मन्पुन बल्ले मूल इत्ते या बणले एಣ್ಣೆ पाड्ದೆ ಎಣ್ಣೆ ಬೆಚ್ಚ ಆಯ್ನಕನೆ ಒಂಜಿ ಒಂಜಿ ಚಿಕನ್ ಚೀಸ್ ಬಾಲ್ ಇರ್ನ ಪಾಡ್ಬಿಡ್ಲೆ ಬೆಚ್ಚ ಎಣ್ಣೆದುಲೆ तो मूल्यांक कुडोंजी चीज़ बॉल पाडिये अंचने यान इत्ते मूಲು ಮೂಜಿನೆಲ ಚಿಕನ್ ಚೀಸ್ ಬಾಲ್ ಪಾಡ್ಬಿಡ್ಪೆ ಯಾನ್ ವರಕ್ಕೆ ಮೂಜಿ ಫ್ರೈ ಮಂತನೆ ಇರ್ನ ಬಣಲೆ ಮಲ್ಲ ಒಂಡ್ರೆ ಇರ್ ಹೆಚ್ಚು ಫ್ರೈ ಮನ್ಪೊಲಿ ಅಂಚನೆ ಎಡ್ಜಸ್ ಮನ್ಪ್ಲೆ ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ ದೇಗ್ ನಮಗ್ ಡೀಪ್ ಫ್ರೈ ಮನ್ಪರನ್ ಗ್ಯಾಸ್ ದ ಫ್ಲೇಮ್ ಮೀಡಿಯಮ್ ದೀದ್ ನೆಕ್ ಫ್ರೈ ಮನ್ಪ್ಲೆ ದೇಗ್ ಉಲಾಯ್ದ ಸ್ಟಫ್ तो ಫ್ರೈ ಆತ ನಮಕ್ ಒಂಜಿ ಗೋಲ್ಡನ್ ಬ್ರೌನ್ ಕಲರ್ ಬೋಡ್ ಮಿತ್ತಡ तो ಮೂಲು ನಮನ ಒಂಜಿ ಸೈಡ್ ಕಾಯದ್ ಆತಂಡ ಅಂಚಾದೆ ಆಯ್ತ ನೆಕ್ कुडुंजी साइडला फ्राय मंतोंदुल्ले तो मूलतुले यशो कलर बेद नमना चिकन चीज़ बॉल रेड नेल यान नेक टर्न मंतोंदुल्ले अंचने यान उंदुला टर्न मंत नेक रेडला साइड लायकड कायद बुडपे रेडला साइड नमना लायकड इत्ते कायद रेडी आतन चिकन चीज़ बॉल तो यान नेक इत्ते गेत्वे बरीट सो मूलतुले नमना चिकन चीज़ बॉल रेडी आतन इर्तु एड नेक यान किचन टवल गेत्तोंदुल्ले ताकि एक्स्ट्रा जो एಣ್ಣೆ ಎತ್ಪಂಡ್ ಅವು ಹೋಯ್ತು ನೋಡು इत्ते यान इरे प्लेटिंग मंते पावे नमना चिकन चीज़ बॉल अंचातन यान इरे उलायद स्टफ ला ते पावे नमना चीज़ बग चिकन अंच तोजनुंडो भले औतु चिकन चीज़ बॉल रम्मा रेडी आतन मूलतु एड मस्त टेस्टी आतन मस्त क्रिस्पी लोंडो
ಒಂದು ಮಾತೆಗಳ ಮಸ್ತ್ ಇಷ್ಟ ಆಪುಂಡು ಚಿಕನ್ ಲವರ್ಸ್ನಾಗಲೇ ಒಂದೀರ್ ಸಾಸ್ದೋಡು ಸರ್ವ್ ಮನ್ಪೊಲಿ. ಇರಿಗೆ ಯಾನ್ ಒಂಜಿ ಚಿಕನ್ ಚೀಸ್ ಬಾಲ್ ಇತ್ತೆ ಕಟ್ ಮನ್ ತೋಜಾವೆ ಅಂಚ ತೋಜೊನು ನಮನ ಉಲಾಯ್ದ ಸ್ಟಫ್. ಒಂಜಿ ಬಾಲ್ ಯಾನ್ ಇರಿಗಿತ್ತೆ ಕಟ್ ಮನ್ ತೋಜಾವೆ ಮೂಲ್ತು ಎಡ ಈ ರೀತಿ ಚೀಸ್ ಅಂಚ ಪಿದಾಯ್ ಬರೋನು ನೆಡ್ದ ದುಂಬೆ ಕಟ್ ಮನ್ಪೊಡು. ಮೂಲ್ತುಲೆ ಏತ್ ಚೀಸಿ ತೋಜೋದುಂಡು ಅವ್ರು ಏತ್ ಲೈಕ್ ಆತನೊಂದು ಮಸ್ತ್ ಟೇಸ್ಟಿಲ ಆತನ ತಿನ್ನರೆಲ್ಲ ಮಸ್ತ್ ಲೈಕ್ ಆಪುಂಡು. ಸೊ ಪ್ಲೀಸ್ ಒಂದು ಈರಿಲ್ಲ ಟ್ರೈ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ನಿಗೋನ ಚಿಕನ್ ಚೀಸ್ ಬಾಲ್ ಅಂಚ ಆತನ ಲೈಕ್ ಮನ್ಪ್ಲೆ ವಿಡಿಯೋ ತೂದಾಯ ಬಕ್ಕ ವಿಡಿಯೋ ಶೇರ್ ಮನ್ಪ್ಲೆ ಏನ ಫ್ರೆಂಡ್ಸ್ ಫ್ಯಾಮಿಲಿನಾಗಲೇ ಪಸ ತುಲ್ಲಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ಪ್ಲೀಸ್. ಕಮೆಂಟ್ ಸೆಕ್ಷನ್ ಹಿಂಗೆ ಬರೆದ ಪಲ್ಲೆ ಫೀಡ್ಬ್ಯಾಕ್ಸ್ ಯಾನ್ ಈನ ಚೇಂಜಸ್ ಮನ್ಪೊಡೋ ವೋ ವಿಡಿಯೋ ಇರೆಗ್ ತೂವರುಂಡೆ ನೆಕ್ಸ್ಟ್ ಇರ್ನ ಫೀಡ್ಬ್ಯಾಕ್ ಹಿಂಗೆ ಮಸ್ತ್ ಇಂಪಾರ್ಟೆಂಟ್ ಉಂಡಿತ್ತೆ ಅವ್ರ ಲೈಕ್ ಮನ್ಪಂದೆ ಪ್ಲೀಸ್ ಪೋಡ್ಚಿ. ನನ ಯಾನ್ ತಿಕ್ಕುವೆ ಕುಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ್ಟ ನಿಗುಲ್ ಮಾತ್ರ ಇಲ್ಲಡ್ ಸುರಕ್ಷಿತವಾದಿಪ್ಲೆ. ಥ್ಯಾಂಕ್ ಯು, ಬಾಯ್, ಟೇಕ್ ಕೇರ್.